ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆಲ್ಲ ಪುಲೆ ಕಾಂಡದ ಸೊಲ್ಮೆಡು ಇನ್ನು ಒಂಜಿ ಮನ್ಪು ಒಂಜಿ ರೆಸಿಪಿ ಸ್ನ್ಯಾಕ್ಸ್ ರೆಸಿಪಿ ಕಾಂಡದ ಬ್ರೇಕ್ಫಾಸ್ಟ್ ಬಲೆ ತೂಕ ಎಂಚಲ್ ಬಜಿಲ್ ಸಜ್ಜಿಗೆ ಕರಿಬೇವು ಅಂತೆ ಶುಂಠಿ ಕಾಯಿ ಮುಂಚಿ ಮೂಜಿ ನೀರುಳ್ಳಿ ಮಲ್ಲ ರಡ್ಡು ಅಂತೆ ಕ್ಯಾರೆಟ್ ಅಂತೆ ಬಟಾಟೆ ಅಂತೆ ಕ್ಯಾಬೇಜ್ ಚಿಲ್ಲಿ ಫ್ಲೇಕ್ಸ್ ಈ ಬಜ್ಜಿಲ್ ಗೊಂತೆ ನಮ್ಮ ನೀರು ಪಾಡ್ಲು ಉಂಬೋಡು ನೀನು ಅಂತೆ ಇತ್ತೆ ಬಜ್ಜಿಲ್ ಕುಂಟದು ಈ ತೋಪು ಪಾಡ್ಗ ಬಜ್ಜಿಲ್ಗೆ ನಮ್ಮ ಸಜ್ಜಿಗೆಲ್ಲ ಪಾಡ್ಗ ಇತ್ತೊಂತೆ ನೀರ್ಲ ಪಾಡ್ಗ ತರಕಾರಿಲ ಪಾಡ್ಗ ಅಂಚೆನೆ ಪೂರದು ಪಾಡ್ಗ ಕಾಯಿ ಮುಂಚಿ ಪೂರ ಪಾಡ್ದು ನಾವು ಮಿಕ್ಸ್ ಮಂತುಗ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಮತ್ತು ಚಿಲ್ಲಿ ಫ್ಲೇಕ್ಸ್ ಉಂಟೆ ಅವನ್ನ ಪಾಡ್ಗ ಅಂತೆ ಇದಕ್ಕೆ ಮಿಕ್ಸ್ ಮಂತುಗ ಸರಿ ಮಿಕ್ಸ್ ಮಂತುಗ ಇತ್ತೆ ಚೂರು ಸಕ್ಕರೆ ಪಾಡ್ಗ ಪಾಡ್ನೋಗ್ಲು ಪಾಡೋಲಿ ಜನ ಬಿಟ್ಟು ಸ್ಕಿಪ್ ಮನ್ಪುಲಿ ಸಕ್ಕರೆ ಅಂತ ಈತ ಪಾಡ್ಗ ರುಚಿಗೆ ತಕ್ಕ ಪಾಡ್ದು ನಾನು ಮಿಕ್ಸ್ ಮನ್ಪುಗ ಇತ್ತೆ ಒಂಜಿ ಕಾವಲ್ ದಿಕ್ಕ ಗ್ಯಾಸ್ ಕೊಡ್ತಾವೆ ಇತ್ತೆ ಕಾವಲಿಗೆ ಎಣ್ಣೆ ಪಾಡ್ಗ ಎಣ್ಣೆ ಪಾಡ್ದಕ್ಕೆ ಕೈಗೆ ಚೂರು ಎಣ್ಣೆ ತಗೋದು ಹಂಗಾಗಿ నేను రౌండ్ మంత్ దించా కొంచెం మంతది నేను చెప్పాడు నేను చెప్పడం పడం అక్క నేనితేనమ్మా రప్ప మగతు వాడుగా ಮಸ್ತ್ ಟೇಸ್ಟಿ ಆಪುಂಡು ತಿನ್ನಿಯರೆ ಕಾಂಡದ ಬ್ರೇಕ್ಫಾಸ್ಟ್ ಗೆಡ್ಡೆ ಆಪುಂಡು ಇತೆಂದು ಆಂಡು ನಮ್ಮ ದೆಪ್ಪುಗ ಮಸ್ತ್ ಕಲರ್ಫುಲ್ ಆದ್ವೈದು ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು ನಿಕ್ಲ ತುಲೆ ದೆಪ್ಪು ತುಳಿತೆ ರೆಡಿ ಆಗ್ತದೆ ಕಾಂಡದ ಬ್ರೇಕ್ಫಾಸ್ಟ್ ಕಾಂಡದ ಇಕ್ಲ ತಿನ್ನಲಿ ಬೈ ಆಗುದಿಲ್ಲ ಮಸ್ತ್ ಎಡ್ಡೆ ಬಂಜಿ ಗಟ್ಟಿ ಹಾಕೊಂಡು ಬಂತಂಡ ಮಸ್ತ್ ಟೇಸ್ಟ್ಲ ಅದು ಉಪ್ಪುಡು ಖಾರ ಖಾರ ಬೊಕ ತರಕಾರಿ ಪೂರ ಉಂಡು ಜೋಕ್ಲೆ ಮಸ್ತ್ ಎಡ್ಡೆ ಹೇಳ್ತದೆ ಬೊಕ ಏನೊಂದು ಟಿಪ್ಸ್ ಪನ್ಪೆಂತೆ ಎಳ್ಳು ನಮ್ಮ ತಿನ್ನೋಡು ಎಳ್ಳು ಮಸ್ತ್ ಎಡ್ಡೆ ಎಳ್ಳು ಬಣ್ಣ ಬೋನ್ ಪೂರ ಗಟ್ಟಿ ಹಾಕೊಂಡು ಮಸ್ತ್ ಎಡ್ಡೆ ಬೇರೆ ಬೇನೆಗೆ ಪೂರ ಮಸ್ತ್ ಸ್ಟ್ರಾಂಗ್ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ನಿಕ್ಲಿ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದೊಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಬೇಕು ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.